ಮಾತೆರೆಗ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೂಕಿಡು ಎತ್ಕೊಂದುಲೆ ಇಂಥ ವಿಡಿಯೋ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ಶುರು ಕ್ಯಾನ್ ಮುಲ್ಪ ಒಂತೆ ಎಡ್ಡೆ ಮುಂಚೆ ಇತ್ತಂಡು ಅವೇನು ಪೂರ ಇಂಚ ಆಯ್ತಾ ಕೋಡು ಪುರ ದೆತ್ತದು ಒಂದೇನು ಸುರುಕು ಒನ್ಗೆರೆ ಪಾಡೊಂದುಲ್ಲೆ ಕೆಲವು ಕಜವಿತ್ತಂಡ ಪೆಜ್ಜಿದನ ಒಂದೇನು ಮುಲ್ಪನು ಒನ್ಗೆರೆಗೆ ಪಾಡೊಂದುಲ್ಲೆ ಒಂದೆತ್ತೆ ಒಂಜೇನು ಪ್ಲಾಸ್ಟಿಕ್ ಗೋಣಿಡು ನುಂಗರೆಗೆ ಪಾಡೊಂದುಲ್ಲೆ ಇಂಚ ಬುಡ್ಪದ ಐಟಿತ್ತನ ಕೆಲವು ಕಜ ಪುರ ಪೆಜ್ಜಿದು ನುಂಗರೆದಿಂದ ಆಂಡ್ ನಿಕ್ಲು ವರವರತ ಸುರುಕೆ ದೀದ ಆತಂಡು ದೊಂಬುಡು ಒಂಜಿ ಮೂಜಿ ದೊಂಬು ಆತಂಡ ಐಕ್ ಅವೇನು ಏನಿಲ್ಲ ದೊಂಬುಡು ಬುಡ್ಪದ ಅಂಚ ಒಂತೆ ಒರಿದಿತ್ತನ ಅವೇನು ಇನಿ ಇಂಚ ಬುಡ್ಪದ ಒಂಜಿ ಗೋಣಿದ ಮಿತ್ತು ದೊಂಬುಡು ದೀಪೆ ಮುಲ್ಪ ತುಲೆ ಒಂದೇನು ದೊಂಬುಡು ದಿಯೆ ಒಂದು ಸರಿಯಾದ ನುಂಗೋಡು ನಿಕುಲು ನನ್ನಲ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿ ಚಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಗ್ಲ ಮರಪೊಡ್ಚಿ ಒಂದು ಮೂಜಿ ದೊಂಬು ಆತಿನ ಒಂದು ಈತು ನುಂಗುದೊಂಡು ತುಲೆ ಒಂದು ಸರಿಯಾದ ನುಂಗುದುಜೆ ನನ್ನಲ ಒಂತೆ ಉನ್ಗೆರೆ ಉಂಡು ಈಗೊಲ್ ತರ್ಪಾಳ್ಡು ಒಂದೇನು ದೊಂಬು ಪಾಡ್ದೀತ ಒಂದೇನು ಉಣ್ಗಿ ಬೊಕ್ಕವೇನು ಪೊಡೆಪ್ಪೆರೆಗ್ಲ ಉಂಡು ಕಜಾವು ಪುರ ಉಂಡೈಟ್ ಅಂಚನೆ ಇಂಚಿಡಿಯನ್ನು ಮರುವಾಯಿ ದೆತ್ತೊಂದೆ ಮಲ್ಲ ಮರುವಾಯಿ ತಿಕ್ಕಂಡು ಐಕ್ ಒಂತೆ ಬಸಳೆ ತೊಪ್ಪುಲ ದೆತ್ತಿ ಒಂದೆ ಒಂದಿನ ಶೋಕು ಲೊಂಬುದು ನಮ್ಮ ಮೂರೊನ್ಗ ಬಸಳೆನ ಮಸ್ತ್ ಎಲ್ಲೆ ಮೂರನ್ನು ಬಿಡಿಸಿ ಅಂತೆ ಮಲ್ಲನೆ ಮೂರ್ಲೆ ಅಂಚನೆ ಮರುವಾಯಿನ್ಲೆಯನ್ನು ತುಂಡು ಮಲ್ತು ದೀವೊಂದೆ ಇಂಚ ಬುಡನ ನಿಗ್ಲು ಒಂಜಿ ಸೈಡ್ ದೆತ್ತೊನೊಲಿ ಒಂಜಿ ಸೈಡ್ ದೀವೊನೊಲಿ ಮರುವಾಯಿನ ಈತೆಯನ್ನು ಒಂಜಿ ಬಾಣಲೆಗೆ ಚೂರು ಎಣ್ಣೆ ಐಕ್ ಒಂಚೂರು ದಾಸೆಮಿ ಬೊಕ ಒಂಜಿ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಗುದ್ದುದು ಪಾಡಿಯ ಒಂದೇನು ಮಾತ ನಮ್ಮ ಚೂರು ಪೊತ್ಪುಗ ಎಣ್ಣೆದೊಟ್ಟಿಗೆ ಒಂತೆ ಪೊತ್ತುದು ಹಾಕಿನ ನಮ್ಮ ಒಂಜಿ ಮಲ್ಲ ಟೊಮೆಟೊಲ್ಲ ಮುಲ್ಪ ಮೂರ್ದು ಪಾಡಿಯ ಐಕ್ ಒಂಜಿ ರಡ್ಡು ಚಮಚದ ಅದು ಪುಳಿತ ನೀರ್ಲ ಪಾಡಿಯ ನಾವು ವೀಡಿಯೋ ಸ್ಕಿಪ್ ಮಾಡಿ ಅಂಚ ಪುಳಿತ ನೀರ್ಲ ಮುಲ್ಪ ಪಾಡ್ದೆ 2 ಚಮಚದ ಹತ್ತು ಅವೆಲ್ಲ ನಮ್ಮ ನೆತ್ತೊಟ್ಟು ಬೆರವನ್ಗ ಅವಿಡ್ ಬೊಕ ನಮ್ಮ ನಿಕ್ಕಂ ಉಪ್ಪು ಮಂಜಲ್ದ ಪುಡಿ ಪೂರ ಪಾಡ್ರೆ ಉಂಡು ಉಪ್ಪು ನಿಕ್ಲ ಅನುಸಾರ ಪಾಡ್ಲೆ ಅಂಚನೆ ಮಂಜಲ್ದ ಪುಡಿ ಒಂಜಿ 1/4 ಚಮಚ ಬೊಕ ಕೊತ್ತಂಬರಿದ ಪುಡಿ ಒಂಜಿ ಚಮಚ 4 ಚಮಚ ಮೂಜರ್ದು 4 ಚಮಚದ ಹತ್ತು ನಿಗ್ಲೆ ಖಾರ ಎತ್ತು ಬೋಡ ಆತು ಕೆಂಪು ಮುಂಚಿದ ಪುಡಿ ಬೊಕ ಗರಂ ಮಸಾಲದ ಪುಡಿ ಪಾಡೋಯ ಅವೇನು ಮಾತ ನಮ್ಮ ಒಂದು ತೊಟ್ಟುಗು ಬೆರವನ್ಗ ಶೋಕಾದ ಒಂತೆ ಪೊತ್ತು ನೆಕ್ ಪೊತ್ಪೊಡು ಒಂದು ಶೋಕು ಪೊತ್ತದ ಹಾಕಿನ ನಮ್ಮ ಒಂಜಿ ಅರ್ಧ ಲೋಟದ ಆತ ನೆಕ್ ನೀರು ಪಾಡುಡು ಜಾಸ್ತಿ ಬಿಡ್ಚಿ ಒಂಜಿ ಅರ್ಧ ಲೋಟೆ ಯಾವುದು ಒಂದನ್ನು ಬೆರೆದು ನಮ್ಮ ಲೋ ಫ್ಲೇಮ್ಡ್ ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬೆಯ್ಯರಿಗೆ ಬುಡ್ಕ ಟೊಮೆಟೊ ಬೆಯ್ಯಡು ಬಂದು ಇಂಚ ಮುಚ್ಚೆ ಒಂಜಿ 2 ನಿಮಿಷ ಹಾಕಿನ ತುಲೆ ಒಂದು ಶೋಕಾದ ಬೇಯ್ದನ್ನು ಮಸಾಲ ತೂನನೆ ಗೊತ್ತಪ್ಪನ ಇತ್ತು ಶೋಕಾದ ಬೈದನ್ನು ಈತ ನಮ್ಮ ನೆಕ್ಕ 3 ದಿತ್ತಿನ ತುಂಡು ಮಲ್ತಿತ್ತಿನ ಮರುವಾಯಿನ ಪಾಡ್ದ ಒಂದೇನು ಪಾಡ್ದು ಶೋಕು ಬೇರವನೋಡು ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್ ನೆಕ್ಕ ಬಸಳೆ ತೊಪ್ಪುಲ ಈ ಮರುವಾಯಿ ಒಂಜಿ ಆಜ ದಿನ ಕಜಿಪು ಮಸ್ತ್ ಶೋಕ ಆಪುಂಡು ಈ ವಿಡಿಯೋ ಇಷ್ಟಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪರೆಗ್ಲ ಮರಪೊಡ್ಚೆ ಒಂದೇನು ಮಾತ ಬೆರೆದು ಮುಚ್ಚಳ ಮುಚ್ಚಿದು ಒಂದು 2-3 ನಿಮಿಷ ದೀವೋಡು ಅವೆಡ್ ಬೊಕ್ಕತುಲೆ ನಮ್ಮೊಂದೇನು ಇಂಚ ಮಸ್ತದ 3 ದೀತಿನ ಬಸಳೆ ತುಪ್ಪನು ನೆಕ್ ಪಾಡೋನ್ಕ ಯಾ ಮುಲ್ಪ ಬಸಳೆ ತಪ್ಪು ಮಾತ್ರ ದೆತ್ತೊಂದೆ ಬೋಡ ನನಗೂ ಲತ್ತು ದಂಟು ದೆತ್ತೊನಲಿ ಬುಲೆದು ಬುಡ್ಚಿ ಒಂದೇನು ಇತ್ತನೆ ತೊಟ್ಟು ನಮ್ಮ ಮುಚ್ಚಲ ಮುಚ್ಚಿದ ಒಂಜಿ 2 ನಿಮಿಷ ಬುಡ್ಕದ ಪಂಡ ಬಸಳೆ ತುಪ್ಪು ಅಡಿಗೆ ಬಾಡುಂಡು ಇಂಥದ್ರಲ್ಲಿ ಬಸಳೆ ತುಪ್ಪು ಬಾಡ್ತನು ಒಂದೇನೈ ತೊಟ್ಟು ಬೆರವನ್ಗ ಮರುವಾಯಿ ಆಜದಿನಂತೂ ಎನ್ನ ಮಸ್ತ್ ಫೇವ್ರೇಟ್ ನಿಕ್ಲೆಗೆರೆ ಗಂಡ ಫೇವ್ರೇಟ್ ಆ ಪಂದೆಂಗ ಕಮೆಂಟ್ ಮಲ್ತು ಪನ್ಲೆ ಈತ ಮೇಲಿಗೆ ಒಂಚೂರು ಒಂಜಿ 3-4 ಚಮಚದ ಆತು ತಾರೆ ಪೆರೆದು ಪಾಡಿಯೆ ನಿಕ್ಲೆ ಬೊಟ್ಟಿನ ತಾರೆ ಸ್ಕಿಪ್ಲ ಮಲ್ಪೊಲಿ ತಾರೆ ಪಂಡೊಂಜಿ ಎಡ್ಡೆ ರುಚಿ ಬರ್ಪುಂಡು ಬಂದು ಒಂದೇನು ನಮ್ಮ ಬೆರೆದು ಮುಚ್ಚಳ ಮುಚ್ಚಿದು ಒಂಜಿ 2 ನಿಮಿಷ ಬುಡ್ಕ ತಾರೆ ಚೂರು ಬೇಯ್ಯಡು ಬಂದು ಎತ್ತುತ್ತಲೇ ಒಂದು ಆಂಡ್ ಗ್ಯಾಸನ್ನು ಬಂದ್ ಮಲ್ಪುಗ ಶೋಕು ಕಮ್ಮೆನಲ ಬರೋನುಂಡು ಮರುವಾಯಿ ಬಸಳೆ ತುಪ್ಪು ಅಂತೂ ಎಡ್ಡೆ ಕಾಂಬಿನೇಷನ್ ಖಂಡಿತವರ ನಿಗಲು ಟ್ರೈ ಮಲ್ಪಲೆ ಅಂಚನೆ ಒರಿಯ ಗಂಡಲ ಶೇರ್ ಮಲ್ಪಂದೆ ಪೋಡ್ಚೆ ನಿಗಲು ಏത് ಶೇರ್ ಮಲ್ತಾರ ಆತೆ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಆಪುಂಡು ತುಲೆ ಏತ್ ಶೋಕಾದ ಮರುವಾಯಿ ಆಜಾದಿನ ಬೈದಡು ಪಂದು ಕಡೆ ಮುಟ ತುಯ್ನೆಕ್ ನಿಕ್ಲೆ ಮಾತರೆಗ್ಲ ಧನ್ಯವಾದ.